ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 27/10/23. ಓಂ ಶಾಂತಿ. ಬಲ್ಪುದ ಮುರಳಿ. ಓಂ ಶಾಂತಿ. ವಾಪ್ದಾದ ಮಧುಬನ ಮಧುರ ಜೋಕುಲೆ ನಿಖಲ ಹೃದಯಡು ಕುಶಿತ ನಗಾರಿ ಮೊಳಗೊಂಡು ಪೋಡು ದಯಪಂಡ ಬೇಹದ್ದುದ ಬಾಬಾ ನಿಖಲಿಗೆ ಬೇಹದ್ದುದ ಆಸ್ತಿನ ಕೊರ್ರೆ ಬೈದಿರು. ಪ್ರಶ್ನೆ: ಮಾಯೆ ಮನುಷ್ಯರನ್ನು ವಾ ಭ್ರಮಿಟ್ ಭ್ರಮಿತಾದು ಮಲ್ತದುಂಡು ಆ ಕಾರಣೊರ್ದೇ ಸ್ವರ್ಗುಡು ಪೋಪುನ ಪುರುಷಾರ್ಥನು ಮಲ್ಪೋಡಾಪುಜಿ. ಉತ್ತರ: ಮಾಯೆ ವಾ ಅಂತ್ಯದ ಆಡಂಬರ ಉಂಡು 100 ವರ್ಷಡು ವಿಮಾನ ವಿದ್ಯುತ್ ಇಂಚಿನ ಮಾತಲ ಪಿದೈ ಬೈದುಂಡು ಆ ಆಡಂಬರನು ತೂವೊಂದು ಸ್ವರ್ಗ ಅಂತೂ ಮುಲ್ಪನೆ ಉಂಡು ಪಂಡು ಮನುಷ್ಯರು ತೆರಿವೇರು. ಕಾಸುಂಡು, ಮಹಲುಂಡು, ಗಾಡಿ ಉಂಡು ಎಂಕ್ಲೆಗೋಸ್ಕರ ಮುಲ್ಪನೆ ಸ್ವರ್ಗ ಉಂಡು ಬಂದು ತೆರಿವೇರು. ಈ ಮಾಯದ ಸುಖ ಮನುಷ್ಯರನ್ನು ಭ್ರಮಿತಾದು ಮಲ್ತು ಬಿಡ್ತುಂಡು. ಇಂದೆತ್ತ ಕಾರಣನೇ ಮನುಷ್ಯರು ಸ್ವರ್ಗಗೂ ಪೋಪನ ಪುರುಷಾರ್ಥ ಮಲ್ಪುಜೇರು. ಗೀತೆ. ಮಾತಾ ಓ ಮಾತಾ. ಓಂ ಶಾಂತಿ. ಇನ್ನೇನಂತೂ ಜೋಕ್ಲಿಗೆ ಇತ್ತೇನೆ ತೆರಿಪವಡಾಪನು ಏರು ಬತ್ತದು ಪೋತೆರೋ ಅಕಲ ಮಹಿಮೆನು ಪನೋಡಾಪನು. ಭಾರತವಾಸಿಲಂತೂ ತೆರಿಯೊಂದಿಜೇರು, ವಿದ್ವಾಂಸ ಪಂಡಿತರು ತೆರಿಯೊಂದಿಜೇರು. ಜಗದಂಬೆ ಪಂಡ ಜಗತ್ತದ ಮನುಷ್ಯರನ್ನು ರಚನೆ ಮಲ್ಪುನಾರು. ನಿಕ್ಲೆ ಗೊತ್ತುಂಡು ಏರೇನು ಜಗದಂಬ ಪಂಡು ಪನ್ಪೆರೋ ಆ ರೀತೆ ಜೋಕುಲ್ನ ಎದುರುಡು ಕುಲ್ದೇರು. ಭಕ್ತಿ ಮಾರ್ಗೋಡಂತೂ ಮಣಿಪಂದೆ ಪಣದುರ್ಲೇರು. ಅಂಡ ನಿಕುಲು ಜೋಕುಲಿಗಿತ್ತೆ ಜ್ಞಾನ ತಿಗದುಂಡು ಪಂಡ ಜಗದಂಬೆನ ಪರಿಚಯ ತಿಗದನು. ಜಗದಂಬೆನ ಪುದರ್ದೆ ಬೇತೆ ಬೇತೆ ಐನ ಮಸ್ತ್ ಚಿತ್ರೋನು ಮಲ್ತದೇರು. ವಾಸ್ತವಡಂತೂ ಒರಿಯೇ ಜಗದಂಬೆಯಾದುಲ್ಲೇರು. ಆರೇನು ಕಾಳಿ ಸರಸ್ವತಿ ಪಂಡ ಅಂಡಲ ಪನ್ಲೆ, ದುರ್ಗೆ ಪಂಡ ಅಂದಲ ಪನ್ಲೆ ಇಂಚ ಮಸ್ತ್ ಪುದರ್ನು ದೀಪುನ ಕಾರಣ ಮನುಷ್ಯರು ಗೊಂದಲಗೊಳಗಾತೆರು. ಕಾಳಿ ಕಲ್ಕತ್ತೆ ವಾಲಿ ಪಂದು ಪನ್ಪೇರು. ಅಂಡ ಇಂಚಿನ ಚಿತ್ರ ಅಂತೂ ಪೂಜೆ ಬಾಬಾ ತೆರಿಪೇರಿಂದು ಮಾತಲ ಭಕ್ತಿ ಮಾರ್ಗದ ಸಾಮಗ್ರಿ ಅದುಂಡು. ಏ ಪೊರ್ದು ಭಕ್ತಿ ಮಾರ್ಗ ಶುರುವಾಪುಂಡೋ ಅಪ್ಪಗೊರ್ದೇ ರಾವಣ ರಾಜ್ಯ ಶುರುವಾಪುಂಡು. ಅಂಡ ರಾವಣೆ ಏರು ರಾಮೆ ಏರು ಇಂದು ಬೇಹದ್ದುದ ನಾಟಕವಾದುಂಡು ಪಂದು ಮನುಷ್ಯರು ತೆರಿಯೊಂದಿಜೇರು. ರಾವಣ ರಾಜ್ಯ ಪೂರ್ಣವಾದ ಕೂಡ ರಾಮರಾಜ್ಯ ಶುರುವಾಪುಂಡು ಪಂದು ಜೋಕುಲು ತೆರಿಯೊಂದಾರು. ರಾಮೆ ಅವಶ್ಯವಾದ ಸುಖ ಕೊರ್ಪುನಾರಾದುಲ್ಲೇರು, ರಾವಣೆ ದುಃಖ ಕೊರ್ಪುನಾಯಾದುಲ್ಲೆ. ಭಾರತಡು ರಾವಣ ರಾಜ್ಯ ಪುನಗ ಐನು ಶೋಕವಾಟಿಕೆ ಪಂದು ಲೆಪ್ಪೊಡಾಪುಂಡು. ನಿಗುಲು ಮಾತೆಲ್ಲ ಈ ಸಮಯಡು ರಾವಣ ರಾಜ್ಯಡುಲ್ಲರು ಪಂದು ಬಾಬಾ ತೆರಿಪದರು. ಮುಖ್ಯವಾದ ಇಂದು ಭಾರತದ ಪಾತ್ರನೇ ಆದುಂಡು. ರಾವಣ ರಾಜ್ಯಡು ನಿಕುಲು ಭ್ರಷ್ಟಾಚಾರಿಯಾದು ಬಿಡ್ತಾರು. ರಾಮ ಅರ್ಥಾತ್ ಬೇಹದ್ದುದ ಬಾಬಾ ಸುಖ ಕೊರ್ಪುನಾರಾದುಲ್ಲೇರು. ಈ ಸಮಯಡು ಮಾತ ಮನುಷ್ಯರ ಅಸುರಿ ಮತೊಟ್ಟುಲ್ಲೇರು. ಅಂಡ ರಾವಣೆ ಪಂಡ ಒವ್ವೆ 10 ತರೆತ್ತಿನಾಯತ್ತು. ಇಂದು ಪಂಚವಿಕಾರದ ಪಾತೆರಾದುಂಡು. ರಾವಣನ ಮತ ಪಂದು ಲೆಪ್ಪೊಡಾಪುಂಡು. ಶಿವಬಾಬನ ಮತ ಶ್ರೀಮತವಾದುಂಡು. ಇತ್ತೆ ಅಸುರಿ ಸಂಪ್ರದಾಯದ ಕುಲಾದುಲ್ಲೇರತ್ತೆ. ಇಂದು ಬೇಹದ್ದುದ ಪಾತೆರಾದುಂಡು. ಶ್ರೀಮತರ್ದು 21 ಜನ್ಮದ ಸುಖವನ್ನು ಪಡೆಯುವುದಿಲ್ಲೇರು. ಅಸುರಿ ಮತರ್ದು 23 ಜನ್ಮಲು ನಿಕಲು ದುಃಖನೆ ಪಡೆತಾರೆ. ಈ ರಾವಣೆ ಮಸ್ತ್ ಮಲ್ಲ ಶತ್ರುವಾದುಲ್ಲೆ. ಆಯ್ನ ಪೊತ್ತವೊಂದುಲ್ಲೇರು ಪಂದ ನಿಕ್ಲೆ ಗೊತ್ತುಂಡು. ಕಡೆಕ್ಲ ರಾವಣನು ಪೊತ್ತವು ನಾವು ಏಪ ಸಮಾಪ್ತಿ ಮಲ್ಪುವ ಪಂದು ಮನುಷ್ಯರಿಗೆ ಗೊತ್ತಿಜ್ಜಿ. ಈ ರಾವಣನು ಪೊತ್ತವನು ಪರಂಪರೆ ಹಿಡಿದು ನಡತೊಂದು ಬೈದನು ಪಂದು ಪನ್ಪೇರು. ಪ್ರತಿಕೃತಿ ಮಲ್ತದು ಪೊತ್ತವೊಂದುಲ್ಲೇರು. ಅವಶ್ಯವಾದ ಈ ರಾವಣೆ ಮಾತೆರೆಗ್ಲ ಪಂಡ ವಿಶೇಷವಾದ ಭಾರತಡು ದುಃಖವನ್ನು ಕೊಡ್ತೆ. ಆಯ್ನೆರ್ದವರ ರಾವಣನು ಮುಖ್ಯವಾಯಿನ ಶತ್ರುವಾದುಲ್ಲೆತ್ತೆ. ಅಂಡ ಈ ಬೇಹದ್ದುದ ಶತ್ರುವಿನ ಬಗ್ಗೆ ಏರೆಗ್ಲ ಗೊತ್ತಿಜ್ಜಿ. ಬೇಹದ್ದುದ ಬಾಬಾ ಬತ್ತದು ಬೇಹದ್ದುದ ಸುಖವನ್ನು ಕೊರ್ಪೇರು. ಇಂಚಿನ ಸಹಜವಾಯಿನ ಪಾತೆರನ್ಲ ಸಹ ಹೂವೆ ವಿದ್ವಾಂಸ ಪಂಡಿತ ಇಂಚಿನಕುಲು ಏರ್ಲ ತೆರಿಯೊಂದಿಜೇರು. ನಿಕುಲು ಜೋಕುಲು ತೆರಿಯೊಂದರು. ಎಂಕುಲು ಬೇಹದ್ದುದ ಬಾಬರ್ದು ಸುಖದ ಆಸ್ತಿಯನ್ನು ದೆತೊಂದುಲ್ಲ. ಅಂಡ ನಿಕುಲು ಜೋಕುಲು ಗಳಿಗೆ ಗಳಿಗೆಲ್ಲ ಬಾಬನು ಮರೆತೊಂದುಲ್ಲರು. ಭಕ್ತಿ ಮಾರ್ಗೋಡು ಹೇ ಬಾಬನೇ ದಯ ತಜ್ಪಲೆ ಮರ್ಷಾನ್ಮಿ ಪಂದು ನಿಕುಲು ಲೆತ್ತೊಂದು ಬೈದರು. ಅಂಡ ದಯೆ ಅಂತೂ ತಜ್ಪೊಂದುಲ್ಲೆ. ವಾವ ಭಾವನೆರ್ದು ದೇವತೆನೇನು ಪೂಜೆ ಮಲ್ಪೆರೋ ಅಕಲಿಗೆ ಅಲ್ಪ ಕಾಲದ ಸುಖ ಅಂತ ಅವಶ್ಯವಾದ ಕೊರ್ಪೆ. ಬೊಕ್ಕ ಏರ್ಲ ಸುಖ ಕೊರ್ರೆ ಸಾಧ್ಯ ಇಜ್ಜಿ. ಯಾನೆ ಸುಖದಾತ ಆದುಲ್ಲೆ. ಭಕ್ತಿ ಮಾರ್ಗೋಡ್ಲ ಕೊರ್ಪುನೆ ಯಾನೆ ಆದುಲ್ಲೆ. ಭಗವಂತನೇ ಎಂಕ್ಲಿಗೂ ಕೊರ್ತೇರು ಪಂದು ಪನ್ಪೇರು. ಭಗವಂತನಿಗಾದೆ ಪಣದುಪ್ಪೇರು. ಐದು ಬೊಕ್ಕ ಈದ್ ಕಾಸುನು ಇಂಚಿನ ಸಾಧುಲು ಕೊರಿಯರು ಪಂದು ದಯಗೆ ಪನ್ಪೇರು. ಸುಖನು ಕೊರ್ಪುನಾರು ಒರಿ ಬಾಬನೆ ಆದುಲ್ಲೇರು. ಅರೇನು ಹೇ ಭಗವಂತ ಎಂಕಲ್ನ ದುಃಖನು ದೂರ ಮಲ್ಪಲೆ ಪಂದು ಪಣದುಪ್ಪೇರು.
ಐದು ಬೊಕ್ಕ ಇಂಚಿನ ಸಾಧುಲು ಎಂಕಲ್ನ ದುಃಖನು ದೂರ ಮಲ್ತೇರು ಜೋಕ್ಲೆನ್ ಕೊರಿಯರು ಪಂದು ದಯಗೆ ಪನ್ಪೇರು ಅಕಲ್ನ ಕುರುಪೇಡ್ದು ಸುಖ ತಿಕ್ಕಿನ ಪಂದು ತೆರಿವೇರು ವ್ಯಾಪಾರಡು ಲಾಭ ಅಂಡ ಇಂದು ಗುರು ಕೃಪೆ ಅಂಡ್ ಪಂದು ತೆರಿವೇರು ನಷ್ಟ ಅಂಡ ಇಂದು ಗುರುವಿನ ಅಕೃಪೆಯ ಪಂದು ಪನ್ಪುಜೇರು ಪಾಪ ಭಕ್ತರು ತೆರಿವಿನನೆ ತೆರಿಯಂದನೆ ಉಪ್ಪುನ ಕಾರಣ ಎಂಚಿನ ಬರ್ಪುಂಡು ಐನು ಪಣದುಪ್ಪೇರು ಎಂಚಿನ ಕೇಂದ್ರಡ ಐತಲೆಕನ ಅನುಸರಣೆ ಮಲ್ಪೇರು ಇಂದು ಸಹ ನಾಟಕವಾದುಂಡು ಇತ್ತೆ ಬಾಬಾ ಬತ್ತದು ತನ್ನ ಸ್ವಂತ ಅದು ಮಲ್ತುನೇರು ಬಾಬನೊಟ್ಟಿಗೆ ಪ್ರೀತಿನ ದಿವೊನ್ನೆಟ್ಲ ಸಹ ಮಾಯೆ ಮಸ್ತ್ ವಿಘ್ನನು ಪಾಡುಂಡು ಒಂಜೇ ಸರಿ ಮೋನೆನು ತಿರುಗದು ಬಿಡ್ಪುಂಡು 21 ಜನ್ಮದ ಸುಖನು ಕೊರ್ಪುನಂಚಿನ ಬಾಬಾಗ ವಿಚ್ಛೇದನನು ಕೊರ್ದು ಬಿಡ್ಪೇರು ಭಕ್ತಿ ಮಾರ್ಗ ಬೊಕ್ಕ ಜ್ಞಾನ ಮಾರ್ಗಡು ರಾತ್ರಿ ಪಗೆಲ್ದ ಅಂತರ ಉಂಡು ಪಂದು ಬಾಬಾ ತೆರಿಪವೇರು ಭಕ್ತಿ ಮಲ್ತೊಂದು ಭಕ್ತರು ಏಪ ಕಂಗಾಲಾದು ಬಿಡ್ಪೇರೋ ಅಪಗ ಕೂಡ ಬಾಬಾ ಬತ್ತದು ಜ್ಞಾನನು ಕೊಡ್ದು 21 ಜನ್ಮಗೋಸ್ಕರ ನಿಖಿಲಿನ ಸಂಪನ್ನಾದ ಮಲ್ತು ಬಿಡ್ಪೇರು ಆ ಭಕ್ತಿ ಅಂತೂ ನಿಖಲು ಪ್ರತಿ ಜನ್ಮಡ್ಲ ಮಲ್ತೊಂದು ಬೈದರು ಆಯ್ದು ಅಲ್ಪಕಾಲದ ಸುಖ ತಿಕ್ಕುನು ದುಃಖ ಅಂತೂ ಮಸ್ತ್ ಉಂಡತ್ತೆ ನಿಖಲು ಕಲೆ ಉಂಡಿನ ರಾಜ್ಯನು ಕೊರ್ರೆಯಾನ್ ಬೈದೆ ಪಂದು ಬಾಬಾ ತೆರಿಪೇರು ಇಂದು ಬೇಹದ್ದದ ಪಾತ್ರ ಅನ್ನತ್ತೆ ಬಾಕಿ ಬೊಕ್ಕ ಹೂವೆ ಪಾತೆರೆಜ್ಜಿ ಈ ಲಕ್ಷ್ಮೀ ನಾರಾಯಣ ಇಂಚಿನಕಲು ನಿರ್ವಿಕಾರಿ ದೇವತೆಯಾದಿತ್ತೇರು ಅಕಲ ಮಹಾಲುಲು ಈತು ವಜ್ರಲೆತ್ತುಂಡು ನಿಖಲು ದುಂಬು ಪೊಯ್ಲಕನೆ ಮಸ್ತ್ ತೂಪರು ಏತು ಸಮಯ ಕೈತಲು ಬರಂದು ಪೋಪುಂಡು ನಿಖಲು ಏತು ಕೈತಲು ಬರಂದು ಪೋಪರೋ ಆತ್ ಸ್ವರ್ಗದ ದೃಶ್ಯನು ತೂವೊಂದು ಪೋಪರು ಆತ್ ಮಲ್ಲ ಮಲ್ಲ ದರ್ಬಾರು ಉಪ್ಪುಂಡು ಕಂಡಿದ ಎದುರುಡು ಬಂಗಾರದ ವಜ್ರೋಡ್ದು ಏತು ಎಡ್ಡೆ ಶೃಂಗಾರ ಮಲ್ತದುಪ್ಪೇರು ಇತ್ತೆತ್ತೆ ರಾತ್ರಿ ಪೂರ್ಣ ಅದು ದಿನ ಶುರುವಾಪುಂಡು ಏಪ ವೈಕುಂಠನು ನಿಖಲು ದಿವ್ಯ ದೃಷ್ಟಿರ್ದು ತೂವೊಂದುಪ್ಪರೋ ಐನ್ ಪ್ರತ್ಯಕ್ಷವಾದ ತೂಪರು ವಾ ವಿನಾಶನು ದಿವ್ಯ ದೃಷ್ಟಿರ್ದು ತೂತರು ಐನ್ ಕೂಡ ಪ್ರತ್ಯಕ್ಷಡು ತೂಪರು ನಿಖಲ್ಡ ಇತ್ತೆ ಕುಶಿತ ನಗಾರಿ ಮೊಳಗೊಂದುಪ್ಪುಂಡು ನಿಖಲು ಬೇಹದ್ದದ ಬಾಬರ್ದು ಬೇಹದ್ದದ ಆಸ್ತಿನ ಪಡೆಯೊಂದುಲ್ಲ ಈ ಚಿತ್ರ ಒವುಲ ನಿಖರವಾದಿಜ್ಜಿ ಅವು ಮಾತೆಲ್ಲ ನಿಖಲು ದಿವ್ಯ ದೃಷ್ಟಿರ್ದು ತೂಪರು ಅಲ್ಪ ಪೋದು ನೃತ್ಯ ಎಂಚಿನೇನು ಮಲ್ಪರು ತೊಂಜಿ ಚಿತ್ರ ಎಂಚಿನೇನು ಮಲ್ತೊಂದಿತ್ತೇರು ಎಂಚಿನ ಮಾತೆಲ್ಲ ದಿವ್ಯ ದೃಷ್ಟಿರ್ದು ಬಾಬಾ ತೊಜ್ಪದೆರೋ ಅವು ಮಾತಲ ಕೂಡ ಪ್ರತ್ಯಕ್ಷ ರೂಪೋಡು ಆಪುನು ನಿಖಲೆ ಗೊತ್ತುಂಡು ಈ ಚೀಚಿ ಪ್ರಪಂಚ ಸಮಾಪ್ತಿ ಆದು ಬಿಟ್ಪುರು ನಿಖಲು ಮುಲ್ಪ ಶ್ರೀಮತದ ಅನುಸಾರ ತಮ್ಮ ಸ್ವರಾಜ್ಯನು ಪಡೆಪುನ ಪುರುಷಾರ್ಥಡು ಕುಲ್ದರು ಆ ಭಕ್ತಿ ಮಾರ್ಗವಲ್ಪ ಈ ಜ್ಞಾನ ಮಾರ್ಗವಲ್ಪ ಮುಲ್ಪ ಭಾರತದ ಪರಿಸ್ಥಿತಿ ತೂಲೆ ಎಂಚಿನ ಆತಂದು ತಿನಿಯರ ಆಹಾರ ಇಜ್ಜಿ ಮಲಮಲ ಯೋಜನೆಯನ್ನು ಪಾಡೊಂದುರ್ಲೆರು ಅಂಡ ಸಮಯ ಅಂತೂ ನಲ್ಲ ಒಂತೆನೆ ಉಂಡು ಅಕಲ್ನ ಯೋಜನೆ ಬೊಕ್ಕ ನಿಖಲ್ನ ಯೋಜನೆ ತೂಲೆ ಎಂಚುಂಡು ಈ ಪಾತೆರಳು ಒವ್ವೆ ಶಾಸ್ತ್ರೋಡಿಜ್ಜಿ ರಾಮಾಯಣ ಇಂಚಿನೆಟ್ಟು ತೊಂಜಿ ಕಥೆಯನ್ನು ಬರೆದು ಬಿಡ್ತೇರು ಆಂಡ ಈ ರೀತಿ ಅಂತೂ ಇಜ್ಜಿ ರಾವಣನ ವರ್ಷಲ ದಯಗೆ ಪೊತ್ತವೇರು ರಾವಣನು ಪೊತ್ತೆರಡ ఆయన ಸಮಾಪ್ತಿ ಆದು ಬಿಡ್ತುಂಡತ್ತೆ ಭಕ್ತಿ ಮಾರ್ಗದ ಸಂಪಾದನೆ ಎಂಚುಂಡು ಬೊಕ್ಕ ಜ್ಞಾನ ಮಾರ್ಗದ ಸಂಪಾದನೆ ಎಂಚುಂಡು ಬಾಬಾ ಒಂಜೇ ಸರಿ ಬಂಡಾರನು ಜಿಂಜದು ಬಿಡ್ಪೇರು ಆಂಡ ಇದಕ್ಕೋಸ್ಕರ ಪರಿಶ್ರಮ ಉಂಡು ಅವಶ್ಯವಾದ ಪವಿತ್ರ ಆದು ಪೋಡಾಪುನು ಅಮೃತನು ಬಿಡ್ದು ವಿಷನು ದಯಗೆ ಪರೋಡು ಪನ್ಪೇರು ಅಮೃತದ ಪುದಾರ್ದು ಅಮೃತ ಸರಡು ಒಂಜಿ ಕೊಳನು ಮಲ್ತು ಬಿಡ್ತೇರು ಆ ಕೊಳಟು ಮುರ್ಕುದು ಲಕ್ವೇರು ಮಾನಸ ಸರೋವರದ ಪುದಾರ್ದ ಒಂಜಿ ಕೊಳನು ಮಲ್ತದೇರು ಆಂಡ ಮಾನಸ ಸರೋವರದ ಅರ್ಥನು ತೆರಿಯೊಂದಿಜೇರು ಮಾನಸ ಸರೋವರ ಪಂಡ ನಿರಾಕಾರ ಪರಮಪಿತ ಪರಮಾತ್ಮನ ಜ್ಞಾನಸಾಗರ ಮನುಷ್ಯನ ಶರೀರ ಬತ್ತದು ಈ ಜ್ಞಾನನು ತೆರಿಪೇರು ಮನುಷ್ಯರು ತೊಂಜಿ ಕಥೆ ಎಂಚಿನೇನು ಕುಳ್ದು ರಚನೆ ಮಲ್ತೇರು ಸರ್ವಶಾಸ್ತ್ರಮಯ ಶಿರೋಮಣಿ ಗೀತೆಯಾದುಂಡು ಇದಟ್ಟು ಕೃಷ್ಣ ವಾಚ ಬಂದು ಬರೆದು ಬಿಡ್ತೇರು ಕೃಷ್ಣನ ಬಗ್ಗೆ ನಲ್ಲ ತೊಂಜಿ ಪಾತೆರನು ಬರೆದು ಬಿಡ್ತೇರು ಕೃಷ್ಣಗ ಸರ್ಪ ತುಚ್ಚಿಂದು ಕೃಷ್ಣ ಸ್ತ್ರೀನು ಗಿಡ ತೊಂದು ಪೋಯೆ ಪಂದು ತೊಂಜಿ ಸುಳ್ಳು ಕಲಂಕೊನು ಪಾಡ್ದೇರು ಇತ್ತೆನಿಕಲು ಜೋಕುಲು ಆಯ್ತ ಬಗ್ಗೆ ತೆರಿಪೌಡು ಇಂದೆಟ್ಟು ಕೃಷ್ಣನ ಪಾತ್ರನೇ ಇಜ್ಜಿ ಇಂದು ಅಂತೂ ಬ್ರಹ್ಮನ ಮೂಲಕ ಪರಂಪಿತ ಪರಮಾತ್ಮೆ ಮಾತಾ ವೇದಶಾಸ್ತ್ರ ಗ್ರಂಥದ ಸಾರವನ್ನು ತೆರಿಪೇರು ಶ್ರೀಮದ್ ಭಗವದ್ಗೀತೆಲ ನಂಬರ್ 1 ಆದುಂಡು ಭಾರತವಾಸಿನ ಧರ್ಮಶಾಸ್ತ್ರಲ ಒಂಜೇ ಆದುಂಡು ಐನೆ ಖಂಡನೆ ಮಲ್ಪನ ಕಾರಣ ಬಾಕಿ ಆಯ್ತಾ ವಾ ಜೋಕುಲು ಮರಿ ಪಂಡ ಎಲ್ಯ ಪಂಡ ವೇದಶಾಸ್ತ್ರಲುಂಡು ಮಾತಲ ಖಂಡನೆ ಆದು ಬಿಡ್ತುಂಡು ಬಾಬಾ ಎಡ್ಡೆ ತೆರಿಪೇರು ಆಂಡಲ ಸಹ ನಡತೊಂದು ಜೋಕುಲು ಮಾಯದ ಪೆಟ್ಟಿನ ತಿನ್ನೊಂದುಲ್ಲೇರು ಧಾರಣೆ ಮಲ್ಪುಜೇರು ಇಂದು ಲಡೆಯದ ಸ್ಥಾನವಾದುಂಡು ನಿಗಲು ಜೋಕುಲಾದುಲ್ಲರು ಏರು ಬ್ರಾಹ್ಮಣ ಆದುಲ್ಲೇರು ಗೀತೆ ಇಂಚಿನ ಮಾತಂತೂ ಇಂಚಿನ ಒವ್ವೆ ಪಾತ್ರನು ಬರೆತಿಜೇರು
ಇಂದು ಬ್ರಹ್ಮನ ಮುಖವಂಶಾವಳಿ ಆದುಂಡು ಬ್ರಹ್ಮನ ಮೂಲಕ ಯಜ್ಞ ರಚನೆ ಮಲ್ತದುಂಡು ರುದ್ರಜ್ಞಾನ ಯಜ್ಞವಂತೂ ಅವಶ್ಯವಾದುಂಡು ಕೂಡ ಲಡೈದ ಮೈದಾನ ಒಲ್ಪೊರ್ದು ಬತ್ತುಂಡು ಅಶ್ವಮೇಧ ಯಜ್ಞೋರ್ದು ಗಾಯನ ಉಂಡು ಈ ರಥನು ಎಂಕುಲು ಬಲಿಹಾರಿ ಮಲ್ತ ಇಂದೆನ್ ಏರು ದಕ್ಷ ಪ್ರಜಾಪತಿನ ಯಜ್ಞನು ರಚನೆ ಮಲ್ತದು ಕುದುರೆಯನ್ನು ಸಹ ಮಲ್ಪೇರು ಎಂಚಿನ ಮಾತೆಯನ್ನು ಬರೆದು ಬಿಡ್ತೇರು ಇಂದು ನಿಕ್ಲೆ ಗೊತ್ತುಂಡು ಭಾರತಡು ಸ್ವರ್ಗೊಪ್ಪನಗ ಅವಶ್ಯವಾದ ಕೆಲವರೇ ಉಪ್ಪೇರು ದೇವಿ ದೇವತೆಲು ಜಮುನಾ ನದಿತಾ ತೀರೋಡು ಅವಶ್ಯವಾದ ರಾಜ್ಯ ಒಪ್ಪುಂಡು ಕೇವಲ ದೇವಿ ದೇವತೆಲು ರಾಜ್ಯ ಮಲ್ಪೇರು ಅಲ್ಪಂತು ತಂಪಾಯಿನ ಗಾಳಿಗಾದ ಕಾಶ್ಮೀರ ಸಿಮ್ಲಾ ಇಂಚಿನ ಕಡೆ ಪೋಡು ಪನ್ಪುನಂಚಿನ ತಾಪದಾಲ ಉಪ್ಪುಜಿ ತತ್ತೋಲು ಸಹ ಸಂಪೂರ್ಣ ಸತೋಪ್ರಧಾನ ಅದು ಬಿಡ್ಪುನು ಇಂದೆಲ್ಲ ಸಹ ತೆರೆಯೊನ್ನಾಕುಲೇ ತೆರುವೇರು ಸತ್ಯಯುಗಕ್ಕೂ ಸ್ವರ್ಣ ಪಂಡಲ ಅತನ ಸ್ವರ್ಗ ಪಂಡಲ ಕಲಿಯುಗಕ್ಕೂ ನರಕ ಪಂಡಲ ಪನ್ಪೇರು ದ್ವಾಪರ ಯುಗಕ್ಕೂ ಈತೊಂಜಿ ನರಕ ಪಂದ ಪನ್ಪುಜೇರು ತ್ರೇತಯುಗೋಟ್ಲ ಸಹ ರಡ್ಡು ಕಲೆಕಲು ಕಡಿಮೆಯಾದ ಬಿಡುಪುನು ಮಾತೆರೆದ್ರೆ ಹೆಚ್ಚಿನ ಸುಖ ಸ್ವರ್ಗುಡುಪುನು ಆಯ್ನ ಕಾರಣ ಇಂಚಿನಕ್ಲು ಸ್ವರ್ಗಗೂ ಪೊಯ್ರು ಪಂದು ಪನ್ಪೇರು ಅಂಡ ಸ್ವರ್ಗದ ಅರ್ಥನೆ ತೆರೆಯೊಂದುಜೇರು ಸ್ವರ್ಗವಾಸಿಯಾರು ಪಂದು ಪನ್ಪೇರಿಂದಿತ್ತಂಡ ಇಡೆ ಮುಟ್ಟಾಕಲು ನರಕೊಡಿತ್ತೇರತ್ತೆ ಪ್ರತಿಯವರಿ ಮನುಷ್ಯರ್ಲ ನರಕೊಡುಲ್ಲೇರು ಇತ್ತೆ ಬಾಪ ನಿಕ್ಲೆಗ್ ಬೇಹದ್ದದ ರಾಜ್ಯನ್ ಕೊರ್ಪೇರು ಅಲ್ಪಂತ ಮಾತಲ ನಿಖಲ್ನಾದುಪ್ಪುಂಡು ಮುಲ್ಪ ಪೃಥ್ವಿ ನಿಖಲ್ನವು ಆಕಾಶ ನಿಖಲ್ನವು ನಿಖಲು ಅಟಲ ಅಖಂಡ ಶಾಂತಿಮಯ ರಾಜ್ಯನು ಆಳ್ವಿಕೆ ಮಲ್ಪರು ಅಲ್ಪ ದುಃಖದ ಪುದರೆಯು ಪೂಜೆ ಐದವರ ಐಗೋಸ್ಕರ ಏತೊಂಜಿ ಪುರುಷಾರ್ಥ ಮಲ್ಪುಡು ಜೋಕುಲ್ನ ಸ್ಥಿತಿ ಎಂಚುಂಡು ಮಮ್ಮ ಬಾಬಾ ಏತು ಎಡ್ಡೆ ಪುರುಷಾರ್ಥ ಮಲ್ಪೇರು ಪಂಪನೇನು ತೆರೆಯೊಂದೇರು ಐದವರ ಎಂಕುಲ್ಲ ಸಹ ಪುರುಷಾರ್ಥ ಮಲ್ತದ ಆಸ್ತಿಂದಾಗಿ ತೇತೊಂಡ್ರ ಬಲ್ಲಿ ಬಾಬಾ ತೀರ್ಪೇರು ಜೋಕ್ಲೆ ಸುಸ್ತಾ ಒಡ್ಚಿ ಶ್ರೀಮತದ ಲೆಕ್ಕ ನಡತೊಂದು ಪುಲೆ ಶ್ರೀಮತ ಏಪಲ ಮರಪೊರ್ಚಿ ಇಂದೆಟ್ಟು ಮಸ್ತ್ ಎಚ್ಚರಿಕೆ ದಿವೋಡು ಎಂಚಿನನ್ನೇ ಮಲ್ಪರು ಪಂದಿತ್ತನ ಬಾಬಾ ಎಂಕುಲು ಇಂದೆಟ್ಟು ತಬ್ಬಿಬ್ಬಾವನುಲ್ಲ ಇಂದೇನು ಮಲ್ಪುನೆಟ್ಟು ಎಂಕುಲ ಮಿತ್ತ ಒವ್ವೆ ಪಾಪ ಅಂತೂ ಆಪುಜತ್ತೆ ಪಂದು ಕೇನ್ಲೆ ಬಾಬಾ ಏಪಲ ಏರೆಡ್ದುಲದ್ದೆ ತೊನುಜೇರು ಭಕ್ತಿ ಮಾರುಗೊಡ್ಲ ಈಶ್ವರಾರ್ಥವಾದ ದಾನ ಮಲ್ಪೇರುಂದಿತ್ತಂಡ ಐಕ್ ಪ್ರತಿಯಾದ್ 5 ಬೊಕ್ಕ ಪಡೆಪೇರು ಶ್ರೀಮತ ದೆತೊಂದು ಎಂಚಿನ ಮಲ್ಪೇರು ಅಕುಲು ಒವ್ವೆ ಮಹಲ್ ಅಂತೂ ಮಲ್ಪೊಡುಂದಿಜ್ಜಿ ಮಾತೆಲ್ನ ಜೋಕ್ಲೆಗಾದೆ ಮಲ್ಪೇರು ಇಲ್ಲನ್ನು ಕಟ್ಟಂಡಲ ಸಹ ಅಂತ್ಯುಡು ನಿಗುಲು ಜೋಕ್ಲೆಗೋಸ್ಕರ ನಿಕಲ್ನ ನೆನಪಾರ್ಥ ಮಂದಿರ ಅಂತೂ ಉಂಡು ನಿಗುಲು ಮುಲ್ಪ ಕುಳ್ದರು ಏರು ಸೇವಾದಾರಿ ಜೋಕ್ಲೆರೋ ಅಕಲು ದುಂಬು ಪೊಯ್ಲೆಕನೆ ಮಸ್ತ್ ಎಡ್ಡೆ ದೃಶ್ಯನು ತೂಪೇರು ಮುಲ್ಪ ಕುಳ್ದಿತ್ತಿಲೆಕನೆ ಸ್ವರ್ಗುಡು ಪರ್ಯಟನೆ ಮಲ್ತೊಂದುಪ್ಪೇರು 5 ಬೊಕ್ಕ ಅಲ್ಪ ಪೋದು ಮಹಲ್ನು ಮಲ್ಪೇರು ಇಲ್ಲನ್ನು ಕಟ್ಟುನೆಟ್ಲ ಸ್ಪರ್ಧೆಯಾದ ಬುಡ್ಪುನು ಈ 100 ವರ್ಷಡು ಏತೊಂಜಿ ಇಲ್ಲನ್ನು ಕಟ್ಟದೇರು ಭಾರತನೆ ಸ್ವರ್ಗವಾದ ಮಲ್ತು ಬಿಡ್ತೇರು ಐದವರ ಸತ್ಯಗೊಟ್ಟು 100 ವರ್ಷಡು ಎಂಚಿನ ತಾನೇ ಆಪುಜಿ ಈ ವಿಜ್ಞಾನ ಮಾತಲ ಅಲ್ಪ ನಿಕಲ್ನ ಕೆಲಸಕ್ಕೆ ಬರ್ಪುಂಡು ವಿಜ್ಞಾನದ ಸುಖನೆ ಅಲ್ಪ ಒಪ್ಪುಂಡು ಮುಲ್ಪಂತು ದುಃಖನೇ ಉಂಡು ವಿಜ್ಞಾನಗಾದಿ ಏತೊಂಜಿ ಪರಿಶ್ರಮ ಮಲ್ಪೇರು ನಿಕಲು ಜೋಕ್ಲೆ ಗೊತ್ತುಂಡು ಮೊಕಲು ಮುಲ್ಪ ಕೇವಲ ತಮ್ಮ ಮಲ್ಲಸ್ತಿಕೆಯನ್ನು ತೊಜ್ಪಂದುಲ್ಲೇರು ತಮ್ಮ ಅಲ್ಪ ಕಾಲದ ಕ್ಷಣ ಭಂಗುರ ಸುಖ ಉಂಡು ಇಂದು ಮಾಯದ ಅಂತಿಮ ಆಡಂಬರವಾದುಂಡು ಮುಲ್ಪ ವಿಮಾನ ರಾಕೆಟ್ ಇಂಚಿನ ಇತ್ಯಾತೆ ಪೋಪೇರು ಪಂಡ ರಾಕೆಟ್ ಇಂದೇಟು ಇತ್ಯಾತೆ ಪೋಪೇರು ದುಂಬು ಇಂದು ಮಾತ ಸಾಧನಗಳು ಇಜ್ಜಾಂಡು ಕರೆಂಟ್ ಇಂಚಿನವು ಇಜ್ಜಾಂಡು ಇಂದು ಮಾತಲ ಮಾಯದ ಸುಖವಾದುಂಡು ಮನುಷ್ಯರನ್ನು ಭ್ರಮಿಟ್ಟು ಮುರ್ಕದು ಬಿಡ್ತುಂಡು ಮನುಷ್ಯರು ಎಂಕ್ಲಿಗೆ ಇಂದುವೆ ಸುಖವಾದುಂಡು ವಿಮಾನ ಇಂಚಿನವು ಸ್ವರ್ಗೋಡ್ಲ ಇತ್ತುಂಡು ಇತ್ತೆಲ್ಲ ಸ್ವರ್ಗವಾದುಂಡು ಬಂದು ತೆರಿವಿರಾಂಡ ಇತ್ತೆ ಸ್ವರ್ಗಗೋಸ್ಕರ ಇತ್ತೆ ತಯಾರಿ ಅವನುಂಡು ಪನ್ಪುನ ತೆರೆಯೊಂದಿಜೇರು ಎಂಕ್ಲೆಗೋಸ್ಕರ ಕಾಸುಂಡು ಮಹಲುಂಡು ಯಾವು ಎಂಕ್ಲೆಗ್ ಮುಲ್ಪನ ಸ್ವರ್ಗ ಉಂಡು ಪಂದು ಮನುಷ್ಯರು ತೆರಿವೆರು ಇಂದೇಕು ಬಾಬಾ ತೆರಿಪೇರು ಎಡ್ಡ ವಿಷಯ ನಿಕಲ್ನ ಅದೃಷ್ಟಡು ಇಂದುವೆ ಸ್ವರ್ಗವಾದುಂಡು ಪರಿಶ್ರಮ ಮಲ್ಪುಲೆ ಎಂಕುಲು ಸತ್ಯ ಸ್ವರ್ಗವು ಪೋಡಾಪುಂಡು ಇಂದೆಗೋಸ್ಕರ ನಿಕುಲು ಪುರುಷಾರ್ಥ ಮಲ್ಪರು ಐದವರ ಪುರುಷಾರ್ಥಡು ಸಡಿಲೇರ ಬಲ್ಲಿ ಗೃಹಸ್ಥ ವ್ಯವಹಾರಡಿತ್ತದು ಪುರುಷಾರ್ಥ ಮಲ್ಪೊಡಾಪುಂಡು ಸರ್ವಿಸ್ ಮಲ್ಪೊಡಾಪುಂಡು ನಿಕುಲ ಪವಿತ್ರಾದು ತಮ್ಮ ಮಿತ್ರ ಸಂಬಂಧಿ ಇಂಚಿನಕ್ಲೆನು ಯೋಗ್ಯಾದ ಮಲ್ಪುಲೆ ಮಧುರ ಪಾತೆರನು ಕೇಂದು ಪನ್ಲೆ ಬಾಬಾ 2 ಜನ ಅಪ್ಪನ ವಿಷಯನು ಮಸ್ತ್ ಎಡ್ಡೆ ತೀರ್ಪಲೆ ಬಾಬರ್ದು ಆಸ್ತಿ ತಿಕ್ಕುಂಡು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚಿನ ಸುಪ್ರಭಾತ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಪುರುಷಾರ್ಥಡು ಏಪಲ
ಸುಸ್ತಾರ ಬಲ್ಲಿ ಮಸ್ತ್ ಎಚ್ಚರಿಕೆ ಹಿಡಿದು ಶ್ರೀಮತ ತಿಲಕ ನಡತೊಂದು ಪಡಾಪುಂಡು. ತಬ್ಬಿಬ್ಬಾಯರ ಬಲ್ಲಿ ಒವ್ವೇ ಪಾಪ ಕರ್ಮವನ್ನು ಮಲ್ಪೆರ ಬಲ್ಲಿ ಸತ್ಯಸತ್ಯವೈನ ಸುರ್ಗುಡು ಪಾಯರೆಗೋಸ್ಕರ ಪವಿತ್ರ ಅಲೆ ಒಕ್ಕ ಪವಿತ್ರ ಅದು ಮಲ್ಪನ ಸೇವೆ ಮಲ್ಪಡಾಪುಂಡು. ವರದಾನ ನಿಶ್ಚಯ ಬುದ್ಧಿದಕುಲಾದು ಲೌಕಿಕೊಡು ಅಲೌಕಿಕದ ಭಾವನೆ ದೀಪುನಂಚಿನ ಡಬಲ್ ಸೇವಾಧಾರಿ ಟ್ರಸ್ಟಿ ಭವ. ಕೆಲವು ಜೋಕುಲು ಸೇವೆ ಮಲ್ತೊಂದು ಸುಸ್ತಾದು ಬಿಡ್ಪೇರು ಯೋಚನೆ ಮಲ್ಪೇರು ಮೊಕ್ಲಂತ ಏಪಲ ಬದಲಾವಣೆ ಆಪಣೆ ಇಜ್ಜಿ ಈ ರೀತಿ ನಿರಾಶ వచ్చి ನಿಶ್ಚಯ ಬುದ್ಧಿದಕುಲಾದು ಎನ್ನತನದ ಸಂಬಂಧದ್ದು ನ್ಯಾರಾಲೆ ನಡತೊಂದು ಪೊಲೆ ಕೆಲವು ಆತ್ಮದ ಭಕ್ತಿದ ಲೆಕ್ಕಾಚಾರ ಚುಕ್ತ ಆಪುನೆಟ್ಟು ಒಂತೆ ಸಮಯ ದೇತನುಂಡು ಆಯ್ನಿರ್ದವರ ತಾಳ್ಮೆ ವಹಿಸಲೆ ಸಾಕ್ಷಿತನದ ಸ್ಥಿತಿ ಸ್ಥಿತಾಲೆ ಶಾಂತಿ ಬೊಕ್ಕ ಸಹಯೋಗ ಆತ್ಮಲಿಗೆ ಕೊರೊಂದುಪ್ಪುಲೆ ಲೌಕಿಕೊಡು ಅಲೌಕಿಕತ ಭಾವನೆ ದಿಲೆ ಡಬಲ್ ಸೇವಾಧಾರಿ ಟ್ರಸ್ಟಿಯಾಲೆ. ಸ್ಲೋಗನ್ ತಮ್ಮ ಶ್ರೇಷ್ಠ ವೃತ್ತಿರ್ದು ವಾಯುಮಂಡಲನು ಶ್ರೇಷ್ಠ ಮಲ್ಪುನ ಇಂದುವೇ ಸತ್ಯ ಸೇವೆಯಾದುಂಡು. ಅಚ್ಚಾ ಓಂ ಶಾಂತಿ.